ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಮಾತೆರೆಗಳ ಸೊಲ್ಮೆಲು ಬಂದುಲೆ ಕಾಡು ಕತ್ತಲಾದ ನಾಡು ಬಲ್ಪಾದ ಮೂಡಾಯ ಬಾನೋಡು ಒದಿಕು ತಿನ್ನಂಚಿತಿನ ಸೂರ್ಯದೇವೇರು ಪಂಡ ಪೊರ್ತು ದೇವೇರು ಭೂಮಿ ಅಪ್ಪಿನ ಬೊಲ್ಲೆನ್ನ ಬೊಲ್ಕಿರು ಮಲ್ತಿನ ಹಿಡಿದು ಬಕ್ಕ ಬಯ್ಯದ ಪೊರ್ತುಡು ಪಡ್ಡಾಯಿ ಕಡಲದ ಸಿರೆತ್ತ ಒಟ್ಟುಗು ಓಕುಲಿ ಗೊಬ್ಬರ ಪಿದಣ್ಣಂಚಿತಿನ ಪೊರ್ತುಡು ಕತ್ತಲೆ ಕಬ್ಬಿಣು ದಟ ನಡೀರ್ ಕಡೀರಿ ನಡೆದು ಬಕ್ಕ ಜಾಮದ ಕೋರಿ ಕೂಡ ಬುಲಿಪರೆಸರು ಮಲ್ಪುಣು ಕುಡರ ಮೂಡಾಯ ಬಾನೋಡು ಆ ಪೊರ್ತು ದೇವೇರು ಉದಿಪುಗು ಬರ್ಪೇರು ಒಂದು ಪ್ರಕೃತಿದ ನಿಯಮ ಅಂಚನೆ ಅಮಾಸ್ಯದ ಪೊರ್ತುಡು ಕರಾಯಿನಂಚಿತ್ತಿನ ತಿಂಗುಲು ದೇವೇರು ಪುಣ್ಣಮೆಗಾನಗ ಇಡಿಕ್ಕಾದ ಅರಲದು ಭೂಮಿಯಪ್ಪೆಗೆ ತಿಂಗುಲ್ದ ಬೊಲ್ಪುನು ಬದುಕುವರು ಬಂದಲೆ ಒಂದುವೇ ಪ್ರಕೃತಿಯ ನಿಯಮ ಒಂದುವೇ ನಿಯಮ ನಮ್ಮ ನರಮನೆಯ ಬದುಕಿಡ್ಲ ಉಂಡು ಬಂದಲೆ ನರಮನೆಯ ಬದುಕು ಏಪಲ ಸುಕೋಟೆ ಒಪ್ಪರ ಸಾಧ್ಯಜಿ ಒಂತೆ ಹೊರ್ತು ಸುಖ ನಾನು ಒಂತೆ ಹೊರ್ತು ಕಷ್ಟ ಒಂತೆ ಹೊರ್ತು ಐಸಿರ ನಾನು ಒಂತೆ ಹೊರ್ತು ಬೇನೆ ಒಂದು ನರಮನೆಯ ಬದುಕಿಡು ಬರ್ನಂಚಿತ್ತಿನ ದ್ವಂದ್ವಲು ಅಂಚಂದು ಬೇನೆ ಬನ್ನಗ ನಮ್ಮ ಎತೆದೆತ್ತು ಕುಲುಂಡ ಯಾವುಜಿ ಕಷ್ಟ ಬನ್ನಗ ನಮ್ಮ ಕೋಂಟು ಸೇರಂಡ ಯಾವುಜಿ ಸುಖತ ಸಾಧೀನ ನಾಡೋಡು ಅಂಚಿತ್ತಿನ ಸುಖತ ಸಾಧೀನ ನಾಡೋನು ಅಂಚಿತ್ತಿನ ಪೊರ್ತುಡು ಮನಸ್ಸದ ಬೇನೆಗೆ ಒಂಜಾತು ಕುಸಿ ಕೊರ್ಪಿನಂಚಿತ್ತಿನ ಕೆಲಸನು ಮಲ್ಪರೆ ಓಡಾದೆ ಆ ಪರಮಾತ್ಮೆ 84 ಲಕ್ಷ ಜೀವರಾಶಿಯನ್ನು ಸೃಷ್ಟಿ ಮಲ್ಪನಂಚಿತ್ತಿನ ಪೊರ್ತುಡು ಒಂಜಾತು ಕುಸಾಲ್ ಕೊರ್ಪಿನಂಚಿತ್ತಿನ ಒಂಜಾತು ಮನಸ್ಸಿಗೆ ಐಸರ ಕೊರ್ಪಿನಂಚಿತ್ತಿನ ಒಂಜಾತು ಉಡಲನ್ನು ಸಂಪು ಮಲ್ಪನಂಚಿತ್ತಿನ ಕಲಾವಿದರೆಲ್ಲ ಸೃಷ್ಟಿ ಮಲ್ದರಿಗೆ ಬಂದಲೆ ಇನಿ ಈ ಪಾತ್ರೆಯನ್ನು ಮುಲ್ಪದಾಯಪನೊಂದಿಲ್ಲ ಪಂಡ ನರಮನೆಯ ಬೀಸದ ಬದುಕಡು ನರಮನೆಯಾಗ ಪುರ್ಸೊತ್ತು ಉಪ್ಪಂದಿನಂಚಿತ್ತಿನ ಪೊರ್ತುಡು ಒಂಜಾತು ಮನಸ್ಸು ತಲ್ಮೆನ ಮಲ್ಪರೆ ಬೋಡಾದು ನಮ್ಮ ಟಿ ವಿ ಕಟ್ಟಿನಂಚಿತ್ತಿನ ಲೇಸು ಒಂದು ನಾಟಕ ಬಲೆ ಬುಲಿಪಾಲೆ ಈ ಒಂಜಿ ಲೇಸಿಗಿನಿ ರಡ್ಡನೆ ಕಾಲ ದಿಂಜಿನಂಚಿತ್ತಿನ ಪೊರ್ತು ಈ ಒಂಜಿ ಲೇಸದ ರಡ್ಡನೆ ಎಸಲದ ರಡ್ಡನೆ ಸುತ್ತು ನಿತ್ಯ ಸುರುಮಲ್ತೊಂದಲ ಬಂದಲೆ ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅಂಚದ್ರನೆ ತಪ್ಪುದರೆ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಲೇಸಗೆ ಬಲದಿಂಜಾದರೆ ತೆರಣ ಕೊಟ್ಟಾದರೆ ಸಿಟಾಡೆಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಮ್ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ ಮಕ್ಕಳ ಮಾತ ಸಹಕಾರ ನೆರವರಿಕೆ ಮಲ್ತೊಂದು ಮರ್ಗಿಲ್ದ ಸಹಕಾರ ಕೊಡ್ತಿನ ಕಲೆಗಳ ಸೊಲ್ಮೆನ ಸಂದಾದ ಬಂದುಲೆ ಒಂಜಿ ಪಂತನು ಸುರ್ಮಲ್ಪಂಚಿತ್ತಿನ ಪೊರ್ತು ಪಂತನು ಸುರ್ಮಲ್ಪಡುಂದಾಂಡ ಮುಲ್ಪ ಕಲಾವಿದರೆ ಕಲಕ ಜತ್ತದ ಅಕಲ ಚಾತುರ್ಪುನು ತೋಜವನ ಚಿತ್ತಿನ ಪೊರ್ತುಡು ಆ ಚಾತುರ್ಪುದ ದುನ್ನ ಬಣ್ಣ ಏತು ಗಿಡ್ಪು ಏತು ಪನ್ಪಿನೇನು ಲತ್ತದು ತೂಂಕುದು ಅಜತ್ತದು ತೀರ್ಪು ಕೊರ್ಪಿನ ಚಿತ್ತಿನ ಮಮಲ್ಲ ಜಬದಾರಿಕದ ಬೇಲೆ ಅವು ನಮ್ಮ ದುಂಬದಿ ಕುಡುಂಡು ಈ ಒಂಜಿ ಬೇಲೆಗೆ ನಿಜವಾಯಿನ ಒಂಜಿ ನ್ಯಾಯನ ಕೊಡ್ತಿನಕಲು ನಮ್ಮ ತುಳು ರಂಗಭೂಮಿದ ಮಲ್ಲ ರಡ್ಡು ಪುದರ್ಲು ನರಮನ್ಯಾಗ ರಡ್ಡು ಕಾರಿತ್ತಿನ ಎಂಚ ಪೊರ್ಲು ನಡಪರೆ ಬಲಿಪರೆ ಸಾಧ್ಯಪುಂಡ ಈ ಒಂಜಿ ಲೇಸಲ ಈತು ಪೊರ್ಲು ನಡಪಡುಂದಾಂಡ ಬಲಿಪಡುಂದಾಂಡ ಇಡೀ ಲೋಕಗೆ ಎತ್ತೊಡುಂದಾಂಡ ಕಾರಣ ತಿನ್ನಕಲು ರಡ್ಡು ಜನ ನಮ್ಮ ತೀರ್ಪುಗಾರರು ನಮ್ಮ ಪೆರ್ಮೆದ ವಿಜಯ್ ಕುಮಾರ್ ಕೊಡಿಯಲ್ ಬೇಲ್ರು ಅಂಚನೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರು ರಡ್ಡು ಜನ ಅಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆದ ಉಡಾಲ್ಡು ಎದುಕೊನೊಂದುಲೆ ಮೊದಲೈತೆ ಕಲಕ್ ಕಲಾವಿದರನ್ನು ಎದುಕೊಂಚಿತ್ತಿನ ಪೊರ್ತು ಕಲಕ್ ಜಪ್ಪರೆ ಉಲ್ಲೇರು ರಂಗಸ್ಪರ್ಶ ಕಲಾವಿದರು ಸಂಗತಿದಾದ ಅಂದ ಪಂಡ ದೇವರು ಮಾತ ಕಡೆಟ್ಲ ಉಪ್ಪರ ಸಾಧ್ಯ ಪೂಜಿಗೆ ಈ ಕಾತ್ರ ಒಂಜಿ ಕಡೆಟ್ ಪ್ರತಿಯೊಂದು ಇಲ್ಲಡ್ಲ ತನ್ನ ಒರುವಾದ ಅಪ್ಪಿನ ಸೃಷ್ಟಿ ಮಲ್ತೇರಿಗೆ ಅಂಚನೆ ಅಮ್ಮೆರೇನು ಸೃಷ್ಟಿ ಮಲ್ತೇರು ಗುರುನು ಸೃಷ್ಟಿ ಮಲ್ತೇರು ಐತ ಒಟ್ಟುಗು ಸೀಕ ಸಂಕಟ ಬರ್ಪಿನಂಚಿತ್ತಿನ ಪೊರ್ತುಡು ಕರಿದು ಪೋಪಿನ ಪ್ರಾಣನು ಒರಿತು ಕೊರ್ಪಿನಂಚಿತ್ತಿನ ಮಲ್ಲ ಪುಣ್ಯಾದಿಗದ ಕೆಲಸ ಮಲ್ಪರೆಂದು ವೈದ್ಯರ್ನ ಕಲೆಯನ್ನು ಸೃಷ್ಟಿ ಮಲ್ತೇರಿಗೆ ಅಂಚಿತ್ತಿನ ವೈದ್ಯರ್ನ ಕಲ ಕಥೆತ ಒಟ್ಟುಗು ಬರೆಯವುಲೇರು ಸ ರಂಗಸ್ಪರ್ಶ ಕಲಾವಿದರು ಎದುಕನಗ ತಾಟಿಡಬೇಕು ಆಕ್ಸಿಡೆಂಟ್ ಕೇಸ್ ಎಮರ್ಜೆನ್ಸಿ ಅರ್ಜೆಂಟ್ ಉಲ್ಲೇಖನಲೆ ಕ್ವಿಕ್ ನಮ್ಮ ವಿನುకు ದಾಲಾಪು ಜತಿ तुला दाल आपूजी
ಈ ಪೋಡಿ ಹಚ್ಚಿ ದೇವರುಳ್ಳೇರು ಬಲ ಓಡಿ ಹಚ್ಚಿಯ ದಹಾಲ್ ಆಪುಜಿ జీతన్న నిఖిల్ దా టెన్షన్ మనుకొచ్చి బాలకి దాల అవంది ಸಚ್ಚು ಮದಿಮೆ ಆಯ್ತು 10 ವರ್ಷದ ಬುಕ್ಕ ಜೋಕ್ಲೈನ್ ಇಂಗ್ಲೆಗೆ ಬಲ ಪೋಹಂದಿನ ದೇವಸ್ಥಾನ ಇಜ್ಜಿ ಕಿತ್ತನ ದೈವ ದೇವರೆಲೆಗೆ ಪಟ್ಟ ಪರಕೆ ಬಂಡಿದ್ದು ಪುಟ್ಟದಿನ ಬಾಳೆ జీతన్న ఈడు దాల టెన్షన్ మనుకొచ్చి ನಮ್ಮ ಡಾಕ್ಟರ್ ಬಾರಿ ಎಡ್ಡೆ ಡಾಕ್ಟರ್ ಏನ್ ಡಾಕ್ಟರ್ ಅಲ್ಲಿ ಎತ್ತು ಬರ್ಬೆ ನಿಖಿಲ್ ಕುಲ್ಲೆ ಸಚ್ಚು పలికితాల ఆపుజతి పలికితాల ఆపుజత ತಾಲ ಆಪುಜಿ ಈ ಕುಲ್ಲೋಲ್ ಡಾಕ್ಟರ್ ಬಂಡಿರತ್ತ ತಾಲ ಆಪುಜಿ ನಮ್ಮ ಏರಿಗಳು ಅನ್ನೇ ಮಲ್ತಿಜ ಮಲ್ಲೆಜ್ಜಿ ನಂಗೆ ತಾಯಿಗೆ ಶಿಕ್ಷೆ ನಂಗೆ ತಾಯಿಗೆ ಶಿಕ್ಷೆ ಹೊರ ಮನೆ ಬಂದು ಕುಲ್ವನ ಅತ್ತೆ ನಮ್ಮ ಈ ಬಾಲ ಆಪ ನಿನ್ನ ಪರಿಸ್ಥಿತಿ ದಾಟಪಡುತ್ತೆ ಕರ್ತಾಪಡು ಟೆನ್ಷನ್ ಬಂದ್ಕೊಚ್ಚಿ ತಾಲ ಆಪುಜಿ ಕುಲ್ಲೋ ಹಲೋ ಅಣ್ಣ ಅಂದಣ್ಣ ಎಂಗ ಹಾಸ್ಪಿಟಲ್ಗೆ ಬತ್ತ ಒಟ್ಟಿಗೆ ಸಚ್ಚುಲ ಉಳ್ಳಿ ಅಣ್ಣ ಎನ್ನ ಬಾಲೆಗೆ ದಾಲ ಅವಂದತ್ತಣ್ಣ ಡಾಕ್ಟ್ರ್ ವೈದ್ಯರಣ್ಣ ಡಾಕ್ಟ್ರ್ ನನ್ನ ಬರೋಡತ್ತೆ ಡಾಕ್ಟ್ರ್ ಬರ್ತೀರಿ ಒಂದು ನಿಮಿಷ ಹಲೋ ಡಾಕ್ಟ್ರ ಎನ್ನ ಮಗೆ ಡಾಕ್ಟ್ರೆ ಗೋಪನ್ ಉಪ್ಪನಾಗ ಸ್ಲ್ಯಾಬ್ ಹೊಡೆದು ಕಾರ್ ಚಾಡ್ತಿರ್ತು ಬುರಿ ಚೆಕ್ಲು ಬೋದು ತೂನಾಗ ಮಸ್ತ್ ನೆತ್ತಿರ್ಬೋದಿತ್ತೇನೆ ಡಾಕ್ಟ್ರೆ ಮಲ್ತದೆ ಇಲ್ಲ ಬಾಲಿನ 20 ಕೊರ್ಲಿ ಡಾಕ್ಟ್ರೆ 20 ಕೊರ್ಲಿ ಡಾಕ್ಟರ್ ಸರಿಗ್ ಮಸ್ತ್ ಪೆಟ್ಟ ಆತನ್ ಡಾಕ್ಟರ್ ಬಾಲ್ದ ಕಂಡೀಷನ್ ಮಸ್ತ್ ಸೀರಿಯಸ್ ఉంది ಸರ್ ಹಾಂ ಬ್ಲಡ್ ಮಸ್ಟ್ ಬ್ಲೀಡ್ ಆಗ್ತದೆ ಐ ಥಿಂಕ್ ಇಟ್ಸ್ ಮೇಜರ್ ಹೆಡ್ ಇಂಜುರಿ ಆಪರೇಷನ್ ರೆಡಿ ಮಾಡಿ ಓಕೆ ಓಕೆ ಡಾಕ್ಟರ್ ಡಾಕ್ಟರ್ ಏನ ಬಾಲ ಎಂಚಲ್ಲ ಡಾಕ್ಟರ್ ತುಲೆ ತರಕ್ಕೆ ಮಸ್ತ್ ಪೆಟ್ಟು ಬರುದು ಬ್ಲಡ್ ಎಲ್ಲ ಮಸ್ತ್ ಹೋಗ್ತದೆ ಆಪರೇಷನ್ ಮಲ್ಪಡ ಆಪರೇಷನ್ ನಿಕ್ಲ ಬೆಲೆ ಪ್ಲೇ ಅಡ್ಮಿಷನ್ ಮಲ್ತು ಬಲ್ಲೆ ಒಕ್ಕ ಪತ್ತಿರಿ ಓಕೆ ಡಾಕ್ಟರ್ ಆಪರೇಷನ್ಗೆ ಏತ ಖರ್ಚಾವ ಡಾಕ್ಟ್ರೆ ಆಪರೇಷನ್ ಒಂಜಿ 1.5 ಲಕ್ಷ ಮುಟ್ಟ ಖರ್ಚಾವು అని ఈత కాసుగా నమ్మ దాత మల్పుని ದಾದ ಮನ್ಪುನಿ ದಾದಾಂಡಲ ವ್ಯವಸ್ಥೆ ಮಲ್ಪಡತ್ತ ತುಕ ಯಾ ಮನ್ಪುವೆ ಶಿವಲುಕುಲು ಯಾ ಪೋದು ಅಡ್ಮಿಷನ್ ಮಂತು ವರ್ಪೆ ಹಲೋ ಅಣ್ಣ ಆಪರೇಷನ್ ಆರ್ಡರ್ ಬಂತೀರಿ ಅಂಚ ಐಕೆ ಅಂತ ಸಿಸ್ಟರ್ ಡಾಕ್ಟರ್ ನಲ್ಲ ಒಟ್ಟಿ ಕೊರತಿದ್ದಾರೆ ಫೈಲ್ ನಲ್ಲ ಬೈಜಿ ಡಾಕ್ಟರ್ ಆದ ಸಿಸ್ಟರ್ ಫೈಲ್ ಕಾತುಕೊಂಡು ಆವ ಮತ್ತೆ ಈತ ಸೀರಿಯಸ್ ಕೇಸ್ ಬಂದೊಂದಿಲ್ಲ ಅಕ್ಲ ಬೆಲೆ ಅಕ್ಲು ಮನ್ಪೇರಿ ನಮ್ಮ ಬೆಲೆ ನಮ್ಮ ಮಂತ್ರ ಸೊ ಒಟ್ಟಿ ಕೊಲ್ಲೆ ಓಕೆ ಡಾಕ್ಟರ್ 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 ದಾದಾ ಬಾಲೆದ ಪಲ್ಸ್
ಬತ್ತೇರಾ ಉಲ ಇಲ್ಲ ಇಲ್ಲೇರ ಇಲ್ಲಿ ಅಡ್ಮಿಷನ್ ಮಾಡ್ತಾರೆ ಅಡ್ಮಿಷನ್ ಮಂತೆ ಕಾಸ್ತ ವ್ಯವಸ್ಥೆ ಕಾಸ್ತೆ ವ್ಯವಸ್ಥೆ ಮಲ್ತೆ ದೀದಾಲ್ ಟೆನ್ಷನ್ ಮನ್ಕೊಚ್ಚಿ ನಮ್ಮ ಬಾಲಿಗೆ ದಾಳ ಆಪುಜತಿ ತುಲ ಡಾಕ್ಟರ್ ಪಂಡೇರತ ದಾಲ್ ಆಪುಜಿಂದು ಈ ದಾಯ ಪೊಕ್ಕಡಿ ಟೆನ್ಷನ್ ಮಲ್ತೋನ್ವಾ ದಾಲ್ ಆಪುಜಿ ಡಾಕ್ಟರ್ ತುಲೆ ಯಾನ್ಪೋದು ಅಡ್ಮಿಷನ್ ಮಂತೆ ಒಂದು ಆಪರೇಷನ್ಗೆ ಅಡ್ಮಿಷನ್ ಒಂದು ಅಡ್ವಾನ್ಸ್ ಎಲ್ಲ ಕಟ್ಟಿದೆ ತೆತ್ತಲಿ ಇಲ್ಲೇ ಬಾಲ್ಯದ ಬ್ಲಡ್ ಮಸ್ತ್ ಹೋತು ಇಟ್ಲು ಕನ್ನಡಗ ಮಸ್ತ್ ಲೇಟ್ ಮಾಡ್ತು ಡಾಕ್ಟರ್ ಅಜ್ಜನ ಅಜ್ಜನ ಬಾಲೆ ಆಪರೇಷನ್ ಮಲ್ಪನೆ ತುಂಬೆ ಐ ಆಮ್ ಸಾರಿ ഈരെ പണ്ടിനത്ത് എന്ന ബാലിക നാല് ആപ്പുജി ബത്ത് എന്ന ബാലിക പ്രാണ ഒരുപ്പിനെ ദേവിയുടെ ബന്ധി ഇരുന്നാട് ബത്ത എന്ന ബാലിന് കരിയറ എന്ന ബാല എന്നെ പുറത്തു പോരെ സാധ്യ നീച്ചി എങ്ക ബാലെ തൂടും വിനു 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 എന്ന ബാലെ ನಿನ್ನ ಅಮ್ಮ ಬೈದಲ್ಲ ನನ್ನ ಅಮ್ಮ ಬದಲೆಪ್ಪಮ್ಮ ಅಯ್ಯೋ ದೇವರೇ ನಿನ್ನ ಒಪ್ಪನಿ ಅದು ಹೆಚ್ಚು ಸಮಾಧಾನ ಮಾಡ್ಕೊಡ ಮಗ ವಿನು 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 ಎಂಕ್ಲು ಮಲ್ತನ ಪ್ರಯತ್ನ ಎಂಕ್ಲು ಮಲ್ತ ಐ ಆಮ್ ಸಾರಿ ಹೀರ್ದಾಯ ಸಾರಿ ಕೆನೋರು ಡಾಕ್ಟ್ರೆ ಹೀರತ್ತ ಬಂಡಿನಿ ಆಪರೇಷನ್ ಮಲ್ತಡ ಸರಿಯಾಪುಂಡು ಬಂಡಿದು ಎಂಕ್ಲು ಕೊನ್ನಗ ಲೇಟ್ ಆಯ್ನೆತ್ತು ನಿಕ್ಲು ಟ್ರೀಟ್ಮೆಂಟ್ ಕೊನ್ನಗ ಲೇಟ್ ಆಯ್ನಿ ಡಾಕ್ಟ್ರೆ ಯಾನ್ ಅಡ್ವಾನ್ಸ್ ಕಟ್ಟಿದತ್ತೆ ಡಾಕ್ಟ್ರೆ ಓಡಿತು ನನ್ನ ಫುಲ್ ಅಮೌಂಟೇ ಕಟ್ಟುದತ್ತ ಇನ್ನು ಬಾಳೆಗೆ ಬೋಡದು ಯಾನ್ ಏತ್ ಕಾಸು ಬೋಡನಲ್ಲ ನಿಗಲ್ ತೋರಿಪೇರ ರೆಡಿಯಿಲ್ಲ ಡಾಕ್ಟ್ರೆ ರೆಡಿಯಿಲ್ಲ ನಿಗಲು ಕಾಸು ತೆದುರುಡು ಕರ್ತವ್ಯನು ಮರತರತ್ತ ಡಾಕ್ಟ್ರೆ ಕರ್ತವ್ಯನು ಮರತರತ್ತ ಎನ್ನ ಬಾಲನೆ ಕೆರಿಯರತ್ತ ಡಾಕ್ಟ್ರೆ ಎನ್ನ ಬಾಲನೆ ಕೆರಿಯರತ್ತ ಎನ್ನ ಬಾಲನೆ ಕನ್ನಗಿರಿ ಬದುಕದು ಪರವಲ್ಲ ಡಾಕ್ಟ್ರೆ ಅಮ್ಮ ಬಾಲೇನು ಕೆರಿಯರತ್ತಯ್ಯ ನಗರದ ಹೊರವಲಯದ ಆಸ್ಪತ್ರೆಯಲ್ಲಿ ನಡೆದ ಘಟನೆ. ವೈದ್ಯರ ನಿರ್ಲಕ್ಷ್ಯ, ಮಗು ಸಾವು. ವೈದ್ಯರ ಮೇಲೆ ಹಲ್ಲೆ. ಡಾಕ್ಟರ್, ದಿಸ್ ಇಸ್ ಟೂ ಮಚ್. ನನ್ನ ಎಂಕ್ಲೆಂತು ಮಣಿಪಂದು ಕೊಲ್ಲರ ಸಾಧ್ಯಜಿ ನಿಕ್ ದಾದಾಡ್ಲ ನಮನೆ ನಾವು ದಾದಾಡ್ಲ ಸಾಧಿ ನಾಡೋಡು ಅಂದು ಡಾಕ್ಟರ್ ಐತ ಪರಿಣಾಮನಿ ಪೇಷಂಟ್ ನಗಲ ಫ್ಯಾಮಿಲಿದ ಪ್ರಾಬ್ಲಮ್ಸ್ ಅರ್ಥ ಮಂತೊಂದು ಅಕಲ್ ಕೊರ್ಪುನ ಟಾರ್ಚರ್ಲ ನಮ್ಮ ಸಹಿಸೊಂದು ಬತ್ತಿ ನಾವು ಮಲ್ಲ ತಪ್ಪಾಂಡು ಅಂದು ಡಾಕ್ಟರ್ ಐತ ಪರಿಣಾಮನೆ ನಮ್ಮ ಮಾತಾ ಬಗ್ಗೆ ಇಟ್ಲ ಶಿಕ್ಷೆ ಅನುಭವಿಸ್ಲಕ್ಕಾದು ಪೋತುಂಡು ನಮ್ಮ ತಾಳ್ಮೆಡಿತದು ವಾ ಪ್ರಯೋಜನ ಲೆಜ್ಜಿ ನೆಕ್ ದಾದಾಂಡಲೊಂಜಿ ಪರಿಹಾರ ಆವಡೆ. ಎಸ್ ಡಾಕ್ಟರ್, ಸಿಸ್ಟರ್ ಪಾನ್ಪುನ ಸರಿ. ನೆಕ್ ಮಾತಾ ಫುಲ್ ಸ್ಟಾಪ್ ನಮನೆ ದಿವೋಡು. ನೆಕ್ ಮಾತಾ ಒಂದೇ ಸೊಲ್ಯೂಷನ್. ವೈದ್ಯರ ಮೇಲೆ ಹಲ್ಲೆ.
ರಾಜ್ಯದೆಲ್ಲೆಡೆ ವೈದ್ಯರ ಮುಷ್ಕರ. ಆಸ್ಪತ್ರೆಗಳಲ್ಲಿ ಸಿಗುತ್ತಿಲ್ಲ ತುರ್ತು ಚಿಕಿತ್ಸೆ. ಕರ್ತವ್ಯ ಮರೆತ ವೈದ್ಯರು. ವೈದ್ಯರೇ ಇದು ಸರಿಯೇ? We want justice! We want justice! We want justice! డాక్టరే డాక్టరే ఎన్న బాలను ఒరిపాలి డాక్టరే దాద మల్తుండల జ్వర కమ్మి అవుందిచ్చి మా ఇప్పుడ తూతలకపోతుందుండు ఎన్న బాలేಗ ಟ್ರೀಟ್ಮೆಂಟ್ ಕೊರ್ಲೆ డాక్టరే ಟ್ರೀಟ್ಮೆಂಟ್ ಕೊರ್ಲೆ ತೂಲೆಮ್ಮ ಮುಲ್ಪೈ ನೀ ವಾ ಟ್ರೀಟ್ಮೆಂಟ್ ಲ ಇಜ್ಜಿ ಈರ್ ಬೇತ ಕಡೆಗೆ ಪೋಲೆ ದೇವೇರ್ ಕೊರ್ತಿನ ಪ್ರಾಣನು ಒರಿಪಾವನ ದೇವೇರ್ ನಿಕುಲು ಎನ್ನ ಬಾಲೆನು ಒರಿಪಾಲೆ ಡಾಕ್ಟರ್ ನಕಲು ಟ್ರೀಟ್ಮೆಂಟ್ ಕೊರ್ಪುನ ಉಂತಾಂಡ ಬೇಟ ಹಾಸ್ಪಿಟಲ್ ಪೋದು ದಾದ ಪ್ರಯೋಜನ ವೈದ್ಯೋ ನಾರಾಯಣೋ ಹರಿಯಂದು ಪನ್ಪೇರು ನಿಕುಲು ಮಲ್ಪುನ ಧರಣಿನ ಪಂಡದು ನಿಕುಲಿನ ನಂಬದು ಕುಲ್ದಿನ ಏತ ಪೇಷಂಟ್ ನಕುಲು ಭಂಗ ಬರೋದುಲ್ಲೇರು ನಿಕುಲು ಏತ ಕಲ್ತದು ಇಂಚ ಮಲ್ಪುನ ಸರಿಯಾ ಪನ್ಲೆ ಡಾಕ್ಟ್ರೆ ಪನ್ಲೆ ದಾಯ ಪಾತೆರು ಜರು ನಿಕುಲ್ದಾಯ ಪಾತೆರು ಜಾರು ಕುಲದಾಯ ಬಾಯಿ ಬಿಟ್ಟು ಪಾತೆರು ಜಾರು ಅದು ದೇಶೋಡು ಅವಲವುಲು ಡಾಕ್ಟರ್ ನಕ್ಲ ಮಿತ್ತ ಹಲ್ಲೆ ಒಂದುಂಡು ಅಂಡ ಅಂಡ ಈ ಸಮಾಜ ದಾಯ ಪಾತೆರು ಅಂತಿಚ್ಚಿ ದಾಯ್ ದಾಯ್ ಕೆಬಿಕೆ ನಂದಿಲಕ್ಕ ಕಣ್ಣು ತೋಜಂದಿಲಕ್ಕ ಮಲ್ತೊಂದುಂಡು ಅದು ಬರೀ ಒರಿ ಪೇಷಂಟ್ನ ಕಂಡೀಷನ್ ಎಂಚೊಂಡು ಪಂಡದು ಒರಿ ಡಾಕ್ಟರ್ ಜಾಸ್ತಿ ನಿಕ್ಲೆ ಗೊತ್ತುಂಡ ಓಲೋಲು ದಯ ಕರೋನಾ ಸಿಚುವೇಶನ್ ಕಾಪಾಡೈನ ದೇವೇರ್ಲ ಬಾಕಿಲ್ ಬಾಡ್ದು ಕುಲ್ದಿತ್ತಾರು ಅಪ್ಪೆ ಅಪ್ಪೆನ ಪುನನು ಮಗೆ ಮುಟ್ಟೊಂದಿಜ್ಜಂಡು ಕಂಡನ್ನ ಪುನನು ಬುಡೇದಿ ಮುಟ್ಟೊಂದಿಜ್ಜಂಡು ಅಪ್ಪಗೆ ಎತ್ತಿನಿ ಎಂಕುಲೆ ಪೇಷಂಟ್ಗೆ ಧೈರ್ಯ ಬಂಡಿನಿ ಡಾಕ್ಟರ್ಸ್ ನಕ್ಲು ಅಕ್ಲೆಗೆ ಬದುಕಾಯಿನಿ ಡಾಕ್ಟರ್ಸ್ ನಕ್ಲು ಹಣ ಹಣ ಈ ಸಮಾಜದ ಜನಕ್ಕೆ ಒಂದಿ ಚೂರ್ಲ ಸೋಷಿಯಲ್ ರೆಸ್ಪಾನ್ಸಿಬಿಲಿಟಿ ಬಂದು ನನ್ನ ಹೆಜ್ಜಿ ಮದ್ಮೆದವಳು ಬರ್ತ್ಡೇದವಳು ರಾಶಿ ಬಿಡ್ದು ಗುಂಪು ಸೇರ್ದು ಕರೋನಾನು ಸ್ಪ್ರೆಡ್ ಮಲ್ತದು ದೇಶದ ಮಿತ್ತು ಹಾಸ್ಪಿಟಲ್ದ ಮಿತ್ತು ಎಂಕ್ಲೆನ್ಸಿನ ಡಾಕ್ಟರ್ಸ್ ನಕ್ಲ ಮಿತ್ತು ದುನ್ನ ಬಾಡಿಯರು ಒಂಜಿ ವೇಳೆ ಆ ಪೊರ್ತುಡು ಡಾಕ್ಟರ್ಸ್ ನಕ್ಲ ಕೈ ಬಿಡ್ತೇರಡ ಓರಿಯಲ್ಲ ಓರಿ ಅಂದ ಜನಕುಲೆ ಮಾಜಿದ್ ಓದ್ವೇರು ಈತು ಮಾತ ಮಂತದಲ ಕಡೆಕು ಜನಕ್ಲು ಪಂಡಿನಿ ಕರೋನಾಡು ಡಾಕ್ಟರ್ ನಕ್ಲು ಕಾಸು ಮಲ್ತೇರು ಬಂದು ಏರಾ ಒರಿ ಮಲ್ತನ ತಪ್ಪುಗು ಹೆಂಕ್ಲೆಗ್ದ ಈ ಶಿಕ್ಷೆ ಎಂಕ್ ಹೆನ್ನಮಿ ತಲ್ಲೆ ಮತ್ತು ನಾ ಬಡ ಕುಟುಂಬದ ವಿರುದ್ಧ ಎಂಕ್ಲ ಪ್ರತಿಭಟನೆ ಮಲ್ತೊಂದಿಜ್ಜ ಕಾಸದ ಆಸೆಗೆ ನಿಯತ್ತಿನ ಕಳೆಯೊಂದು ಕಟ್ಟುಕ್ಕ ಬೇಲೆ ಮಲ್ತೊಂದು ಪುನಃ ಡಾಕ್ಟರ್ಸ್ ನಕ್ಲೇನು ಪಂಡಿದೆ ಎಂಕ್ಲಂಚಿನಕ್ಲಿಗೆ ಈ ಪರಿಸ್ಥಿತಿ ಬೈದುಂಡು ಎಂಕ್ಲ ಈ ವೇದನೆ ಈ ಬೇನೆ ಮಾತೆರೆಗಳ ಗೊತ್ತಾವಡು ಪಂಡದು ಮಲ್ತಿನ ಪ್ರತಿಭಟನೆ ಎಂದು ಎಂಕ್ಲ ಕರ್ತವ್ಯ ಮಲ್ಪನೆ ಕಾಯ್ಪಂಡ ನರಳೊಂದು ಪುನಃ ಪ್ರಾಣನು ತೂವೊಂದು ಕುಲ್ಲೇರೆ ಎಂಕ್ಲು ಕಟುಕ ನಕ್ಲತ್ತು ಪ್ರಾಣ ವರಿ ಪುನಃ ಡಾಕ್ಟರ್ಸ್ ನಕ್ಲು ಒರಿಯೋಡು ಪಂಡದ ಬಂಗ ಬರ್ಪನ ಡಾಕ್ಟರ್ಸ್ ನಕ್ಲೇನು ತೂದುಲ ಅಕುಲ್ಲ ಬೆಲೆ ಗೊತ್ತಿತ್ತದಲ ನಮ್ಮ ಏರೆಗೋ ಕೈ ಮುಗಿಯೊಂದುಲ್ಲ. ಪ್ಲೀಸ್ ರೆಸ್ಪೆಕ್ಟ್ ಡಾಕ್ಟರ್ಸ್ ಆ್ಯಂಡ್ ದೇರ್ ಸರ್ವಿಸ್. ರಂಗಸ್ಪರ್ಶ ಕಲಾವಿದರು ಕೊರ್ತಿನ ಅಭಿನ ನಿಕುಲು ತುಯ್ಯರು ಖುಷಿಯಾನಂದನ ಕೈ ಒಟ್ಟು ಮಲ್ಪಲಿ ತೀರ್ಪು ಕೆನ್ನಚ್ಚಿತ್ತಿನ ಪೊರ್ತು ಅಕಲ್ನ ಪೊಲಬು ಮಲ್ತೊಂದ ಆತನ ಛತ್ರ ಸೀದಾ ತೀರ್ಪು ದಂಚೆ ಪೊಂದುಲ್ಲೆ ವಿಜಯಣ್ಣ ಹಿರೇಡ್ ದೇಶ್ವರ ಮಲ್ತೊಂದ. ರಂಗಸ್ಪರ್ಶ ಕಲಾವಿದರಿಗೆ ನಮಸ್ಕಾರ. ಮಾತಾಡಗಳು ಬಂದು ಗಲಾಟೆ ದಂಚಿನ ಟೈಮೋಡು ಅಗತ್ಯ ಸೌಲಭ್ಯಲೇನು ಅನುಮತಿ ಕೊರೋಡು ಅಂಚನೆ ಕ್ಲಿನಿಕ್ ಆವಡು ಡಾಕ್ಟರ್ ಆವಡು ಅಕಲ್ನ ಕರ್ತವ್ಯ ಪಾಲನೆಯನ್ನು ಮಲ್ಪಡು ಮನ್ಪನ ಒಂದು ಸಂದೇಶ ಎತ್ತಿನ ಸ್ಕಿಟ್ ಕೊರಿಯರ್ ಎಡ್ಡೆ ಆತಂಡ
ಕರಿನ ಸರ್ತಿದ ಲೆಕ್ಕನೆ ಬಾಲಕೃಷ್ಣ ಅತೆ ಎಡ್ಡೆ ಅಭಿನಯ ಮಲ್ತಾರೆ ಒರಿನ ಅಕುಲ್ಲ ಅಕಲ್ಲ ಪಾತ್ರಗೂ ನ್ಯಾಯ ಕೊಡ್ತಾರೆ ಎಡ್ಡೆ ಸಂದೇಶ ಇತ್ತಂಡು ಸೆಟ್ಟಿಂಗ್ ಪೊರ್ಲಾತ ಅಭಿನಯ ಎಡ್ಡೆ ಸ್ಕಿಟ್ ಗುಡ್ ಲಕ್ ಸೊಲ್ಮಲ ವಿಜಯಣ್ಣಗೆ ಇನ್ನು ಡಾಕ್ಟರ್ನಕಲ್ಲ ಕತೆ ಮಲ್ತೀರು ನಮ್ಮೊಟ್ಟುಗೊಂಜಿ ಡಾಕ್ಟ್ರಲ್ಲರ್ ಆರ ಗೌರವದ ಡಾಕ್ಟರೇಟ್ ಆಯ್ತಾ ಒಟ್ಟುಗು ಈ ತೆಲಿಕೆಡ್ ಎತ್ತೋ ಸೀಕನ್ ಸುಮಾರು ಮಲ್ಪರ ಸಾಧ್ಯ ಉಂಡು ಪನ್ಪಿನ ಅಂತ ಎರಿದಿನಕುಲು ಪನ್ಪಿನ ಪಾತ್ರ ತೆಲಿಕೆದ ಬೊಳ್ಳಿಯ ನಮ್ಮೊಟ್ಟುಗುಲೇರ ದಾದ ಪನ್ಪೆರಿಕೆನೆ ಡಾಕ್ಟರ್ ಅಂಡಲ್ ಮರೆತು ಕೊಡ್ತಿದ್ದೇನು ತೆಲಿಕೆದ ಮರೆದು ಕೊಡ್ತಾರಣ್ಣರು ರಂಗಸ್ಪರ್ಶ ಕಲಾವಿದರಿಗೆ ನಮಸ್ಕಾರ. ನಮಸ್ತೆ. ದೇಶದಾದ್ಯಂತ ಇಂಚಿನ ಘಟನೆ ಮಸ್ತ್ ನಡತ್ತನೆ. ಕೊರೋನಾದ ಪಗಂತೂ ಮಸ್ತ್ ಡಾಕ್ಟರ್ ನಕಲ ಸೇವೆ ದಾದಿ ನಕಲ ಸೇವೆ ಮಾತೆನ್ನಲ್ಲ ನಮ್ಮ ಮಾತ ಸ್ಮರಣೆ ಮಲ್ಪನಾನೆ ಆಯ್ತು ಒಟ್ಟು ಅವಿನೇ ಒಂಜಿ ಸ್ಕಿಟ್ಟನ್ನು ಪಾತೊಂದು ಇನಿ ನಿಕ್ಲು ಮಲ್ದಾರೆ ಬಟ್ ನಿರ್ಲಕ್ಷ್ಯ ಇಂಕು ಒಲ್ಲ ತೋಜಿ ಡಾಕ್ಟರ್ ಬಾಲೇನು ಕನ್ನಾಗ ಡಾಕ್ಟರ್ ನಾವಡು ನರ್ಸ್ ನಾವಡು ಕನಲೆಂದೇ ಬಂಡೇರು ಟ್ರೀಟ್ಮೆಂಟ್ ಕೊಡ್ತೇವೆ ನಿರ್ಲಕ್ಷ್ಯ ಅಂದ ಹಿಂಗೆ ತೋಜಿ ಅವ್ರು ನಿರ್ಲಕ್ಷ್ಯ ಬೋಡಿತನು ಕೆಲವು ಡಾಕ್ಟರ್ ನಕಲು ಕೆಲವು ಹಾಸ್ಪಿಟಲ್ಡ್ ಮಲ್ದೇರು ಯಾಂತೂವಿನ ಮಟ್ಟಿಗೆ ಕೆಲವು ಆಸ್ಪತ್ರೆ ಒಂಜಿ ಕ್ಯಾರೇಜ್ ಅಂದೆ ಲೇಟ್ ಆದ ಬತ್ತದು ಏತೋ ದುರ್ಘಟನೆ ಎಲ್ಲ ಆತನು ಬಟ್ ಮೂಲ ನಿರ್ಲಕ್ಷ್ಯ ಹಿಂಗೆ ಡಾಕ್ಟರ್ನ ಒಲ್ಲ ತೋಜಿ ಅವು ಒಂಜಿ ಎಲ್ಲಿಯ ಮೈನಸ್ ಮಗ ಅಭಿನಯ ಮಾತಿರಲ್ಲ ಎಡ್ಡೆ ಮಲ್ದಾರ ಸೆಟ್ಟಿಂಗ್ ಅದು ಒಂಜಿ ಹಾಸ್ಪಿಟಲ್ದ ರೂಪ ಕೊಡ್ದು ಪ್ರತಿ ಊರಿನೆಲ್ಲ ಅಭಿನಯ ಎಡ್ಡೆ ಆತನು ಎಡ್ಡೆ ಸಂದೇಶ ಉಂಡು ಪ್ರೆಸೆಂಟೇಷನ್ ಒಂಚೂರು ಕಮ್ಮಿ ಆಗಲ್ಲ ಕಾಣಿಂಗೆ ಆಯ್ನ ಪ್ರೆಸೆಂಟ್ ಮಲ್ತಿನ ರೀತಿ ಒಂಚೂರು ಕಮ್ಮಿ ಆಂಡು ಬಕ್ಕ ಭಾವನೆಲೇನು ಬೊಬ್ಬೆ ಪಾಡ್ದು ತೆಲಿಪಾವನ್ ಹಿಡ್ದಲ್ಲ ಐನು ಸೈಲೆಂಟ್ ಆದ ರೀಚ್ ಮಲ್ತನ ಕೊಡಲ್ಲ ಎಡ್ಡೆ ಆಯ್ತು ಜಿನ್ನತ್ತು ಮಾತೇನಲ್ಲ ಎಡ್ಡೆ ಆಯ್ತು ಪ್ರತಿಯೊಂದು ಕಲಾವಿದರಲ್ಲಿ ಎಡ್ಡೆ ಮಲ್ದಾನೆ ಆಲ್ ದ ಬೆಸ್ಟ್ ಗುಡ್ ಲಕ್. ಸೊಲ್ಮೇಲೆ ಈ ಒಂಜಿ ಲೇಸಿಗೆ ಬಲದಿಂಜ ದಿನಕುಲು ಕ್ಯಾಲ್ಸಿಬ್ರೆಡ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತಡು ಸಹಕಾರ ಕೊಡ್ದಿನಕುಲು ಅಮೃತ ನೋನಿ BA ಪ್ಲೈವುಡ್ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ರಿ ಅಂಚನೆ ಹೊಯ್ಸಳ ವಿಲೇಜ್ ರಿಸಾರ್ಟ್ ಮಕ್ಕಳ ಮಾತೆರ್ಗಳ ಸೊಲ್ಮೇನ ಬಂದು ತೀರ್ಪುಗಾರರಿಗಳ ಅಭಿನಮದಿನ ಕಲಾವಿದರಿಗಳ ನಮ್ಮ ಮಾತಾ ಪ್ರಾಯೋಜಕರಿಗಳ ಪಿರಾವುಡು ಬೆನ್ಕೆ ಬೆನ್ನೊಂದು ಚಿತ್ತಿನ ತಾಂತ್ರಿಕ ವರ್ಗದ ಕಲೆಗಳ ತೂಪಿನ ನೀ ಕಲೆಗಳ ಮಾತೆರ್ಗಳ ಒಂಜೆ ಪಾತ್ರೆಡು ಸೊಲ್ಮೇನ್ ಬರೋ ನಿನ್ನೆ ತೆಗೆದಾಗಪ್ಪ ಸೊಲ್ಮೇನ್ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಿಗೆ ತೆರಾಣ ದಿಂಜಾ ದಿನಕಲು ಕ್ಯಾಲ್ಸಿಬ್ರೆಡ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತು ಸಹಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನಂದಿನಿ ಅಮೃತ್ ನೋನಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಚಾಪ್ ಸಿಟಾಡೆಲ್ ಡೆವಲಪರ್ಸ್ ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್ ಧೃತಿ ಮಸಾಲ ಯಮುನಾ ಆಶಾ ಸಿಟಿ BA ಪ್ಲೈವುಡ್ ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು